ಅತ್ತಲ್ಲೇನು ಜೋಕುಲು ಸಾಂಕು ಬೇರತ್ತೆ ಅಕ್ನ ಲಾಭ ಅದಾಕಿ ಸಾಂಕುಲೆ ಅಂದೈತೆ ನನ್ನ ಚಾಪಾರ ಬುಡ್ಪುಜಿರು ಜೋಕುಲು ಜಿಂಜ ಇಜಿನ ಮಲ್ಲ ಕುದ್ಬೇಡಿ ಜಾರಿ ಪುಣೆ ಮಧ್ಯಾಹ್ನ ಟವ್ವಿ ಪೂರ ಎನ್ನ ಮಗಲ್ನ ಪವಾಡ್ಗೆ ಬೇಗ ಬತ್ತೆಗೆ ಹಾಲೆ ಕೊಯ್ನೆ ಪಾಪ ಯಾನ್ ಕುಲೋಂದನೇನೆ ಇಂತೋದನೆ ಹಾಯ್ ಮಾತ್ರಿಗಳ ನಮಸ್ತೆ ನಮ್ಮ ತೊಲೆಗಿರೋ ಮೆಲ್ಲವರೊಂದಲೆ ಜಾರುಂಡು ಇಟ್ಟಿರೋರು ಡೌನ್ ಆತ ಸೊ ಅಂಚಾದ ಫುಲ್ಲು ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಲ್ತೊಂದುಲ್ಲ ಇತ್ತೆ ಓಡೆ ಪಿದಡ್ನೆ ಪಂಡ ಹೇರ್ ಆಯಿಲ್ ಮನ್ಪರುಂಡು ಸೊ ಐಕ್ ಬೋಡೈನ ಪೂರ ಇಂಗ್ರೀಡಿಯೆಂಟ್ಸ್ ಅದೊಂದರೆ ಪೋಂದುಲ್ಲ ಸೇರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ವಿಜೆ ಕವಿತಾಸ್ ತುಳು ಟಾಕ್ಸ್ ரெண்டு ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಅಂಪ್ಲೆಪ್ಪ ನಂದು ಬಲೆ ಇನ್ನಿದ ವ್ಲಾಗ್ ಶುರು ಮನ್ಪುಗ ವ್ಲಾಗ್ ಸ್ಟಾರ್ಟ್ ಅಮ್ಮ ಪ್ರತಿ ಸಲ ಬಂದ್ಬೇಕಿಲ್ಲ ಅಮ್ಮ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ತಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಮಾತೆಗ್ಲ ಹೆಲ್ಪ್ ಹಾಕೊಂಡು ನಿಕ್ಲೆಗ್ಲ ಬೋಡು ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸಪ್ನ ಹಾಯ್ ಬಂದು ಮೆಸೇಜ್ ಮಾಡಲೆ ನಿಕ್ಲೆಗೆ ಮಾತಾಡಿದ್ರೆ ಬರ್ಕೊಂಡು ಸದ್ಯಕ್ಕೆ ಕನ್ನಡ ಪೋಂದುಲ್ಲ ಮಾತನಾಡೊಂದು ಗರ್ಗ ತಿಕ್ಕನ್ ಗರ್ಗ ಇಲ್ಲಲೇ ಉಂಡು ತಿಮ್ಮರೆಲ್ಲ ಉಂಡು ಬಟ್ ತಿಮ್ಮರೆ ಜನ ಪಕ್ಕ ಬೋರ್ಡ್ ಹಾಕೊಂಡು ಎಕ್ ಹಂಚಿ ನಾಡೊಂದು ಪೋಂದಿಲ್ಲ ಬಕ್ಕ ಕೆಲವೊಂದು ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ನೆಲಚರಿಯ ಒಂದು ಪೂರ ಕೆಲವು ಬೋರ್ಡು ಸೊ ಅವೇನು ಮಾತ್ರ ಅದನ್ನು ಪೋಂದಿಲ್ಲ ಹಿಂಗೆ ನಾವು ಊರಿಗೆ ಎಂಚ ಉಂಡು ತುಲೆ ಎಂಚ ಆತಂಡ್ ಪಂಡೆ ಜಸ್ಟ್ ಸಿ ಇದು ಶೋಕ ಮಲ್ಲ ಕಂಡ ಕರ್ಗೊಂಡ ಓಲಮ್ಮ ಗರ್ಗೊಂಡು ಗಾಯಿಸ್ತಾನೆ ಅವಳು ಓಲು ಅವಕ್ಕ ಪೂ ಪಂತಿ ಬತ್ತಿನ ಅಲ್ಪ ಬರ್ಪುಜಿ ಪಂತಿ ಪುನತ ಅವು ಪುನಃ ಅಲ್ಪ ಪುಚ್ಚಿ ಅವ ಅಲ್ಲಿದ್ದೇ ಪುಪ್ಪುಣಿ ಸೊ ನಮ್ಮ ಊರದಲ್ಲೇ ವಸಂತಕ್ಕ ಇದ್ರಡೆ ಬೋಂದಲ್ಲೇರು ಇಲ್ಲೇ ಪುನಃ ಪುರ ನೆಟ್ಟು ಪುರ ಸಾಗೋಲಿ ಮಲ್ತೊಂದಿಚ್ಚಾನೆ ನೀರು ಫುಲ್ ಆಯ್ನ ಕೂಡಲೇ ಹಾಕಿನಿ ಈಡು ಗೊಬ್ಬರ ಬಕ್ಕ ಸುಮಾರು ಜನ ಪಂಡಾರ ಇಂಚ ಲೋಕಲ್ ಮಾತ ದಾದ ಪಂಡ ಐತೆ ದೂರ ದೂರ ಎತ್ನಾಕ್ಲೆ ಕೊರಿಯರ್ ಮನ್ಪೊಡತ್ತೆ ಬ್ಯಾಂಗ್ಳೂರು ಅಂಚಿ ಪುರ ಎತ್ನಾಕ್ಲೆ ಪುರ ಕೆಲವು ಹುಬ್ಬಳ್ಳಿ ಧಾರವಾಡ ಅಂಚಿದಕ್ಲದ ಸ್ಟಾರ್ಟ್ ಮಾಡ್ತೀವಿ ಸೊ ಇವ್ರದ್ರಿ ಸ್ಪ್ರೆಡ್ ಆವನುಂಡು ದಾಯ ಪಂಡ ರಿಸಲ್ಟ್ ಇತ್ತನೇ ಇರ್ಬೋದು ಸೊ ಅಂಚದಾಕ್ಲೆಗೆ ಮಾತ ಪೋನುಂಡು ಸೊ ಕೆಲವು ಮಾತ ಇಂಕ ಪನ್ನೆದಾದ ಪಂಡ ಇಂಕ್ಲೆಗ್ ಮೆಡಿಕಲ್ ಮಾತ ಅವೈಲೇಬಲ್ ಇಪ್ಪಲಕ್ಕ ದೀಲೆ ಪಂಡ ಪನದುಲ್ಲಾರು ಸೊ ಪಂಡ ಇಂಚ ಪಂಡ ಮಾರೆ ಪಂಡ ಅಲ್ಪ ಅಲ್ಪ ಲೋಕಲ್ ಮೆಡಿಕಲ್ ಊರ ದೀಲೆ ಸೊ ಅಪ್ಪಾಗ ಇಂಗ್ಲೆ ಹೆಲ್ಪ್ ಹಾಕೊಂಡು ಸುಮಾರು ಜನ ಪಂಡರು ಸೊ ಯಾನು ಇತ್ತೇಟ ದೀದಿಜ್ಜಾಂಡು ಒಂಜಿ ರಡ್ಡು ಶಾಪಡ್ ಬುಂಡು ಬೇತ ಒಲ್ಲ ದೀದಿಜ್ಜಾಂಡು ಸೊ ಇತ್ತೆ ನನ್ನ ಐಲ್ನ ನೆನಕ್ಲಿಗೋಸ್ಕರ ಮಲ್ಪದ ಪಂಡ ಕೆಲವರಿಗೆ ಕೊರಿಯರ್ ಮನ್ಪರೆ ಕಷ್ಟ ಹಾಕೊಂಡು ಕೆಲವದಕ್ಕೆ ಬೇಗ ಬೋರ್ಡ್ ಉಪ್ಪುಂಡು ಕೊರಿಯರ್ ಮಂತನ ಆಲ್ಮೋಸ್ಟ್ ನಿಕ್ಲಿಗೆ 3 to 4 days ಜಾಸ್ತಿ ಪಂಡ 1 week ಜಾಸ್ತಿ ಲಾಪುಂಡು ಕೆಲವರ ದೂರ ಇತ್ತನ ಪುರ ಸೊ ಅಂಚಾದ ನಿಕಲ ರಿಕ್ವೆಸ್ಟ್ ಅದ ಮಿತ್ತಗೆ ಸೊ ಪುತ್ತೂರುಡ್ದು ಕುಡ್ಲಮುಟ ಕೆಲವೊಂಜಿ ಮೆಡಿಕಲ್ ದೀರ ಟ್ರೈ ಮಲ್ಪ ಒಂಜಿ 10 ಮೆಡಿಕಲ್ ದೀರ ಟ್ರೈ ಮಲ್ಪ ಸೊ ಐಕ್ ಪ್ರಿಪರೇಷನ್ ಆವನುಂಡು ದಾಯಪಾಡ್ ನನಗೆ ಗೊತ್ತುಪ್ಪು ಒಂಜಿ ಶಾಪ್ಗೆ ಪಾಡ್ನೆ ಪಂಡ ಐಕ್ ಕಮಿಷನ್ ಅವನು ಸರ ಕೆಲವು ಪುರ ಪ್ರೊಸೀಜರ್ ಇಪ್ಪುಂಡು ಸೊ ದುಂಬೆ ಏನ ಎಂಕ್ಲೆನ ಹೇರ್ ಆಯಿಲ್ ಬೊಕ್ಕ ಶಾಂಪುಗೆ ಪ್ರೈಸ್ ಮಾತ ಏನು ಜಾಸ್ತಿ ದೀತಿಜಿ ದಾಯ ಪಂಡ ಮಾತ್ರ ಈಗ್ಲ ಸಿಕ್ಕುಲಕ್ಕೆ ಇಪ್ಪೋಡು ಪಂದು ಸೊ ಕೆಲವು ದಾಕ್ಲಿಗೆ ಅವಲ ಜಾಸ್ತಿ ಆಪುಣಿಗೆ ಅಂಡ ಬೇಲಿಗೆ ತುಪ್ಪುಂಡು ಗೊತ್ತುಂಡೆ ಈ ನೆಟೆ ಪೂರ ಬಲಿ ಬರೋಡು ತುಲೆ ಇಂಚ ಪ್ಲೇಸ್ ತುಲೆ ನೆಟೆ ಪೂರ ಬಲಿ ಬರೋಡೆ ಕನಾರೆ ಬೊಕ್ಕ ಹೇರ್ ಆಯಿಲ್ ಅಂಡಲ್ಲ ಒಂಜಿ ವಾರಡ್ ರಪ್ಪ ಪ್ರಿಪೇರ್ ಆಪುಂಡು ಗೊತ್ತಾಂಡೆ ಒಂಜಿ ವಾರದ ಪ್ರೊಸೆಸಿಂಗ್ ಆತೆ ಅಂಡ ಶಾಂಪೂ ಮನ್ಪೆರೆಗ್ ಸುಮಾರು ವಾಂಗೊಂಡು ಹೇರ್ ಆಯಿಲ್ ನಮ್ಮ ಮನ್ಪೇರು ಶಾಂಪು ಯಾನು ಒರ್ತಿ ಮನ್ಪೋಡು ಓಕೆನಾ ಐಕ್ ಸುಮಾರು ಬೆಲೆ ಉಂಡು ಐಕ್ ಮತ್ತೆ ಇಂಕ ರಾ ಮೆಟೀರಿಯಲ್ಸ್ ಮಾತ ಏನು ಕನೊತ್ತದೆ ಮನ್ಪೋನು ಇಂಕ ಅವು ಹಿಂಚ ಪೂರ ತಿಕ್ಕು ಗೊಂಜಿ ರಡ್ಡು ಬುಡ್ನ ಬೊಕ್ಕ ಪೂರ ಯಾನೆ ಶಾಪರ್ದು ಕಾಸು ಕೊಡ್ದೆ ಕನಪ್ಪನು ಇಂಗ್ರೀಡಿಯೆಂಟ್ಸ್ ಐಕ್ ಬೋಡಾಯಿನ ಬೊಕ್ಕ ಅವಳ ಗಿಡಮೂಲಿಕೆ ಅದಾನೆ ಪೂರಲ್ಲ ಕೆಲವೊಂಜಿ 2-3 ಇಂಗ್ರೀಡಿಯೆಂಟ್ಸ್ ಇಂಕ ಮುಲ್ಪ ತಿಕ್ಕೊಂಡು ಬೊಕ್ಕ ಮಾತ ತಿಕ್ಕು ಜಾತ ಸೊ ಐಕೋಸ್ಕರ ಕನೋಡ ಹಾಕೊಂಡು ಈ ನೊರೆಕಾಯಿ ಅಂಚಿನ ಮಾತು ಒಪ್ಪುಂಡು ಅದೇ ಸೊ ಇನ್ನು ಪೂರ ಕನೋಡ ಹಾಪು ಶೀಗೆಕಾಯಿ ಮಾತಲ್ಲ ಏನು ಪೊಡಿ ಮನ್ಪದು ಪೊಡಿ ಕನತದು ಮನ್ಪುಜಿ ದಯ ಬಂಡ ಪೊಡಿ ಕೆಮಿಕಲ್ ಇಪ್ಪುಂಡ ಇಜ್ಜ ಗೊತ್ತುಪ್ಪುಜಿ
ಅಂಚನೆ ಇಡೀ ಇತ್ತಂಡ ನಮಕ್ ಗೊತ್ತುಪ್ಪುಂಡ ಒಂದು ಏನು. ಸೊ ಅಂಚ ಅದು ಶಾಂಪು ಮನ್ಪರ ಮಸ್ತ್ ಕಮ್ಮಿ, ಒಂದು ಮಸ್ತ್ ಬೇಲೆ ಉಂಡು, ಐಕ್ ಪ್ರೈಸ್ ಮಾತ್ರ ಕಮ್ಮಿ ಇರುತ್ತೆ. ಹಾವು ವಿಡಿಯೋ ಬಂತ ನಂಗೆ ಪಿರವರ್ದಿ ರೈಲು ಬರ್ತದೆ ನನ್ನ ಮನದಲ್ಲೇರಮ್ಮ ಅಂಚ ಸುಮಾರು ಬಂಗುಂಡು. ಆಂಡಲ ಮಾತ್ರ ಈಗಲ ಹೆಲ್ಪ್ ಆವಡ್ ಬಂದು ಕಡಿಮೆ ಪ್ರೈಸ್ ದೀತ ಎಂಗಳ ಹಿಡ್ದಾಲ ಜಾಸ್ತಿ ಲಾಭ ಪ್ರಾಫಿಟ್ಲ ದಿಯೋಡು ಆಪುಜಿ ಶಾಂಪುಡು. ಅಂಡ ಹೇರ್ ಆಯಿಲ್ ಇಡ್ಲಂಚೇನೆ ಕೊಕೊನಟ್ ಆಯಿಲ್ ಪ್ರೈಸ್ ಜಾಸ್ತಿ ಅನ್ನಾಗ ಪೂರ ಮಸ್ತ್ ಎಂಕ್ಲೆಗ್ಲ ಒಂಥರ ಕಾಸ್ಟ್ಲಿ ಮಾತು ಹಾಕೊಂಡು ನಾಲ ಅಂತಾರ ಕಾಪುಜಿ. ಕೆಲವು ಪನ್ವರೆ ನಿಗ್ಲು ಬಲ್ಕ್ ಹಿಡ್ದೆ ತೊನ್ನೊಬ್ಬರ ನಿಗ್ಲೆ ಕಮ್ಮಿ ಆಪುದು ಅಂಚೆ ಇಂಚ ಅಂದ್ರೆ ಈರು ಕೊರ್ಪೇರು ಬನ್ನಿಗೆ ಪನ್ನಾಗ ಪನ್ಪೇರು ಅವೇ ಕಮ್ಮಿ ನನ್ಪೇರು. ಒಂಜಿ ದಿನೋಲ ಪನ್ನ ಕಣಪನ ಶಾಪ್ ಹುಡುಗ ಕಣಕ ಪಂಡ ಅಕ್ಲೆಲ್ಲ ಕಮ್ಮಿ ಮಲ್ಪುಜೇರು. ಓಕೆನಾ, ಒಂದು 10 ರೂಪಾಯಿ ಕಮ್ಮಿ ಅನ್ಪಲ್ಲಿ ಕುರೆ ಕಟ್ಲುವೇರು ನಮ್ಮಲ್ಲ ಅಂಚೆನತ. ಇದು ನಮ್ಮನೆ ಒಂಜಿ ದಾದನ ಬಿಸ್ನೆಸ್ ಮಾಡ್ದಲ್ಲ 10 ರೂಪಾಯಿ ಇರ್ದು ಲಾಭ ಪೋಪುಂಡತ ನಂಚ ಪುರ ಹಾಪುನು. ಸೊ ಅಕ್ಕಲ್ಲಿ ಅಂಚೆನೆ ಅನ್ಪುನು. ಸೊ ಯಾವ್ದಾಗ್ಲೂ ಬೋರ್ಡ್ ಉಂಡೆ ಒಂಜಿ ಶಾಪುಡು ಒಂಜಿ ಪ್ರೈಸ್ ಇಪ್ಪಡು, ಒಂಜಿ ಶಾಪುಡು ಒಂಜಿ ಪ್ರೈಸ್ ಇಪ್ಪಡು. ನಾನು ಪನ್ಬೇಕಲ್ಲ ಎಂಕಲ್ ಬುಕ್ಕ ವಾರ ವಾರ 20 ಲೀಟರ್ದು ಕಮ್ಮಿ ಇದೆ ತೊಂಜ ಈ ಸರ್ಟಿಫಿಕೇಟ್ ಜಾಸ್ತಿ ಮಲ್ಪೊಡು ಬಂದು ಉಂಡು ತೂಕ ಆರ್ಡರ್ಸ್ ಮತ್ತು ಜಾಸ್ತಿ ಉಂಡು. ಕೆಲವದಕ್ಕೆ ಬಲ್ಕ್ ಮಾತ್ರ ತೊಂದರೆ ಮಣ್ಣಿ ಎಂಜಿ ಹೈದ್ರಾಬಾದ್ಗೆ ಬಲ್ಕ್ ಆರ್ಡರ್ ಪೋಂಡು 25 ಬಾಟ್ಲ್ ನೆಕ್ ಶಾಂಪೂ ಆ್ಯಂಡ್ ಹೇರ್ ಆಯಿಲ್ ಟೋಟಲ್ 5 ಬಾಟ್ಲ್ ಪೋಂಡು. ಸೊ ಒಂಚ ಪೂರ ಬಂದ ಖುಷಿ ಆಪುಂಡು. ಹಬ್ಬ ಬಚ್ಚಿ ಮಾತ್ರ ನಡರ್ತದೆ ಐಟೆ ಬಂದಿಲ್ಲ ನಮ್ಮ ಪೂರ ನೀರು ಪೂರ ಉಂಡದಲ್ಲಿ ಉಂಡಾ ಮೂಲುಂಡಿ ಅಮ್ಮ ತಿಮಾರ ತೊಂದರ್ಲೇರು ವೈಟೆ ಉಳ್ಳದಲ್ಲ ತಿಮಾರ ಸುಮಾರು ಉಂಡು ಮೂಲ ತೋಜಂಡ ತಿಮಾರ ಐನ ವಾಶ್ ಮಂತದ್ದು ಸುಮಾರು ಬೇಲೆ ಉಂಡು. ಅವು ಒಕ್ಕುನಿ ಒಂದು ಪೂರ ಅಮ್ಮ ಗೊತ್ತುಂಡು ಒಂಚ ದಾರೆ ಒಕ್ಕುನಿ ಜಾಸ್ತಿ ಧ್ಯಾನ ಸ್ಟಾರ್ಟ್ ಮನ್ಪೋಡು. ಚಿನ್ನ ಮೂಲೆ ಬಾಕಿ ಆಗ ಮೂಲೆ ಪೂರ ಉಂಡು ತಿಮಾರೆ ಸುಮಾರು ಬದಲೆ ಇಂಚ ಬೇರೆ ಸಮೇತ ಬರೋಡುದಲೆ ಮುಖ ಸುಮಾರು ಜನ ಎಂದ ಕೇಂಡರು ನಿಕಲು ಮಾತ ಪಜ್ಜೆ ಪಾಡುವರತ. ಸೊ ಬೇಗ ಎಣ್ಣೆ ಹಾಳಾಪುಜ ಬಂದು ಐಕೆ ಅನ್ನು ವಾರಗುರ ಮನ್ಪಿನಿ. ಸೊ ಇಮಿಡಿಯೇಟ್ ಅದೇ ಮಾತ ಸ್ಟಾಕ್ ಖಾಲಿ ಮಲ್ತೊಂದೆಪ್ಪೆ ದಾಯ ಪಂಡ ಇಂಕೆಲ್ಲ ಹೇರ್ ಆಯಿಲ್ಗೆ ಜಾಸ್ತಿ ಅಂದಲ್ಲ ವ್ಯಾಲಿಡಿಟಿ ದೀಪುಜಿ ನ್ಯಾಚುರಲ್ ಅದು ಉಪ್ಪಾಡಂದು ಬೊಕ್ಕ ನಿಕ್ಲಿಗೆ ಉಂಡತೆ ಡ್ರೈ ಮಾತ ಮನ್ಪರತೆ. ಸೊ ಡ್ರೈಡ್ ನಿಕ್ಲಿಗೆ ಬೇಗ ರಿಸಲ್ಟ್ ತಿಕ್ಕುಜಿ ಆಯ್ತು ಸತ್ವ ಮಾತ ಪೋದುಪ್ಪುಜೆ ಉಣ್ಗುನಾಗ. ಸೊ ನಿಕ್ಲೆ ಪಜ್ಜಿ ಪಾಡ್ನ ಜಾಸ್ತಿ ಬೇಗ ನಿಕ್ಲೆ ರಿಸಲ್ಟ್ ತಿಕ್ಕೊನು. ಸೊ ಅಂಚಾದು ಇಂಕಲು ಪೂರ ಪಜ್ಜೆ ಪಾಡ್ನು ಪಾಸ ಇಪ್ಪುಂಡತೆ. ಸೊ ಅವು ಎಣ್ಣೆ ಕಾಯಿನ ಸುಮಾರು ಬರ್ತವೆ ಎಣ್ಣೆ ಕಾಯಿಪ್ಪ ಗೊತ್ತಾಂಡೆ. ಸೊ ಬೊಕ್ಕ ಗ್ಯಾಸ್ ಪೂರ ಮಲ್ಪುಜ ಇಂಕಲ್ ಮಾತ ಟ್ರೆಡಿಷ್ನಲ್ ನೆಟ್ ವೇಡ್ ಮಲ್ಪುನು ಹೇರ್ ಆಯಿಲ್. ಸೊ ದಾಯಪಂಡ ಮಾತಲ್ಲ ಒಂಜಿ ಎಂದು ಉಪ್ಪಾಡು ಪಂದು ದುಂಬುದಕ್ಲ ಎಂಚ ಮಲ್ತೊಂದಿತ್ತೇರಿ ದುಂಬುದಕ್ಲ ಪೂರ ಹೇರ್ ಪೂರ ಇಂಚ ಎತ್ತಂಡು. ಸೊ ಅಂಚನೆ ಇಪ್ಪಾಡು ಪಂದು ಮಾತ ಪನ್ ಬರ್ಬೇಕು ಎನ್ನ ಹೇರ್ ಇಂಚ ಒಂದೊಂದು ತುಳು ಇಂಕ್ ದಾದ ಗೊತ್ತಾ ನಮ್ಮ ಕರೆಕ್ಟ್ ಮೇಂಟೈನ್ ಮಲ್ತಂಡ ಕರೆಕ್ಟ್ ಉಪ್ಪುಂಡು ಹೇರ್. ಹೆಲ್ಮೆಟ್ ಪಾಡ್ನಾಗ ಜಾಸ್ತಿ ಹೇರ್ ಫಾಲ್ ಹಾಕೊಂಡು ಬಕ್ಕ ಡ್ಯಾಂಡ್ರಫ್ ಪೂರ ಅಂಡ ಜಾಸ್ತಿ ಹೇರ್ ಫಾಲ್ ಹಾಕೊಂಡು ಹೆಲ್ಮೆಟ್ ಪಾಂಡ ಡ್ಯಾಂಡ್ರಫ್ ಹಾಪುಂಡೆ ಅವು ಎಂಚಿನೇ ಪಂಡಲ್ಲ ನಿಕ್ಲಿಗೆ ಡ್ಯಾಂಡ್ರಫ್ ಹಾಪುಂಡೆ. ಸೊ ಲೈಕ್ ಸ್ಕಾರ್ಫ್ ದಾದಂಡೆಲ್ಲ ಪಾಡೋ ನೋಡು ಕೆಲವು ಪೂರ ಉಂಡು. ಸೊ ಯಾನ್ ಇಂಕ್ ಎನ್ನಡಕ್ಕೆ ಮಸ್ತ್ ಜನಕ್ಕೆ ಏನ್ವಾರು ಹೇರ್ ಆಯಿಲ್ ತೊಂದ್ಬೇಕ ಎಂಚ ಮೇಂಟೈನ್ ಅನ್ಪುಂಡು ಅಕ್ಲೆ ಪೂರ ಸಜೆಷನ್ ಕೊರೊಂದು ಉಪ್ಪೆ ಯಾನು ಒಂಜಿ ವೇಳೆ ಕೆಲವುದಕ್ಲಿಗೆ ರಿಸಲ್ಟ್ ಲೇಟ್ ಉಂಡು ಅನ್ನಕ್ಕೆ ಅಕ್ಲೆ ಪನ್ಪೇನು ಇಂಚ ಪೂರ ಫಾಲೋ ಮನ್ಪುಲೇನು ಪಂಡು. ಸೊ ಅಪ್ಪಕ್ಕೆ ಮಸ್ತ್ ಜನ ಪನ್ನ ಉಂಡು ಇಂಕ್ ಇತ್ತೆ ಇಂಕ್ಲೆಗ್ ಒಂದು ಆಂಡು ಎಡ್ಡೆ ರಿಸಲ್ಟ್ ಬರೋದುಂಡು ಅಂಚೆ ಇಂಚ ಅಂದು ಕೆಲವುದಕ್ಲೆ ಒಂಜಿ ವಾರಡೆ ರಿಸಲ್ಟ್ ಗೊತ್ತಾಗುಂಡು. 1 ವಾಶೆಡ್ಗೆ ಶಾಂಪುಡ್ ಅಂತ 1 ವಾಶೆಡ್ ನಿಕ್ಲಿಗೆ ರಿಸಲ್ಟ್ ಗೊತ್ತಾಪುಂಡು ಬೊಕ್ಕ ಬೋಡ್ತರ ತೂಲೆ ನಿಕಲು. ಸೊ ಇತ್ತೆ ಪಾತ್ರೆ ಒಂದು ಕುಲ್ಲನ್ನು ಮುಲ್ಪ ಮತ್ತು ನಾಡುಡಾತೆ ಬಾಯ್.
ವಾಶ್ ಮಾಡ್ಕೊಂಡಲ್ಲೇರು ಪೂರ ಹೊಟ್ಟೆ ನೋಡು ಇದು ತಿಕ್ಕೊಂಡು ಒಂದಲ್ಲ ಬಸ್ಸಾರು ನಿಂದಲೇ ಜೋ ಬಚ್ಚ ಜೋರತ್ತು ಪೆಂಪನಿ ಮಳೆಯಲ್ಲಿ ಜೊತೆಯಲ್ಲಿ ಹಾ ಅಂದೆ ಬಲೆ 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 ಎನ್ನ ಮಗಲ್ನ ಪವಾಡ್ಗೆ ಬೇಗ ಬತ್ತೆಗೆ ಆಲೆ ಕೊಯ್ನೆ ಪಾಪ ಯಾನ್ ಕುಲೋಂದನೇನೆ ಇಂತೋದನೆ ನಿತ್ತಿನ ಟೀತ್ ಬೇಗ ಅಂಡು ಅಂದೆ ಬೇರೆ ವಿನಿತ್ತುಂಡಾ ಒಂಜಿ ನಾಲ್ ಇಲ್ಲಗ ಪೋದು ಚಾ ಬರ್ದು ಬೊಕ್ಕ ವೇಳ ಅಂತ ಬರ್ಪುನಾಗ ಸೂವೆ ಒತ್ತಾವ ಜಾಗ ಅಂಚತ್ತು ಅದಕ್ಕೊಂದು ನಾಲ್ ಇಲ್ಲಿ ಚಾ ಕೊರ್ಪುನಾಗ್ಲಿ ಒಳ್ಳೇರು ಅಕ್ಲೆ ಗೊತ್ತುಂಡು ಅಮ್ಮ ಚಾದ ಕುದುಪೆನ್ ಲೆಪ್ಪೇರ್ ನಿಖಲ ಲೆಪ್ಪೊಡಿಗೆ ಅಮ್ಮನ ಚಾ ಬರ್ರೆ ಅಮ್ಮ ದೇವರೇ ಪಣ್ಣ ಲೆಕ್ಕ ಅಂಚಿನ ಚಾರ್ಜ್ ಎಲ್ಲ ಇತ್ತೆ ಆಸೆ ಇಜ್ಜಿ ನಮ್ಮ ಬೋಡನ ಮಂತದ ಪರ್ವ ಅಂದೈತೆ ನನ್ ಚಾ ಬರ್ರೆ ಬುಡ್ ಪೂಜೆರು ಜೋಕುಲು ಜಿಂಜ ಇಜಿನ ಮಲ್ಲ ಕುದ್ಬೇಡಿ ಚಾದಿ ಪುಣೆ ಮಧ್ಯಾಹ್ನ ಟವ್ವಿ ವಸಂತ ಎಕ್ಕ ಪೋಂದುಲ್ಲೇರು ಜಾಗ್ರತೆ ತೋಡು ಬರ ನೀರು ಆತನ ಗಾಯಿಸ್ತಲೆ ಏನೋ ಸಿಟ್ಟಿಟೆ ಮಾತ ಇಟ್ಟು ಪ್ಲಾಸ್ಟಿಕ್ ಕಜಾವ್ ಮತ್ತೆ ನಿದಿಪ್ಪು ಅಮ್ಮ ಹಳ್ಳಿದತ್ತುಲೆ ಬಸ್ಸಾರು ಮಾತ್ರ ಸಾಂಕುಲೆ ಜೋಕುಲು ದಾಯ್ತೆಕಿ ಅಸಲ ಲಾಭೋಗು ಸಾಂಕುಲೆ ಅತ್ತಲ್ಲೇನು ಜೋಕುಲು ಸಾಂಕು ಬೇರತ್ತೆ ಅಸಲ ಲಾಭೋಗು ಅದಾಕಿ ಸಾಂಕುಲೆ ದಾನೆ ಅಂಡ ಬಂದಾಗ ಅಮ್ಮ ಅಂದಿಲೆ ಸೇರ್ಲ ಬೊಕ್ಕಾಗ್ಲಿ ತಯಾರು ಮಂತ್ ಕೊರಿಯರ್ಲ ಪಂಡಿಚ ಅಮ್ಮ ಏರಾಣ ತಿಕ್ಕಣ ಪಾತ್ರ ಒಳ್ಳುಳ್ಳೇರು ಅಲ್ಲಿ ತಿಕ್ಕಿರು ಪಂತಿ ಪತ್ರ ಪಂಡೇರು ಅವಲಿ ಬಾಕಿ ಪೊಂಜವು ಪಾತ್ರ ಬೊಕ್ಕ ಎಂಚಿನ ಲೈಸೆನ್ಸ್ಲ ದಾಯ ಗೊತ್ತಾಂಡೆ ಫಸ್ಟ್ಗೆ ಮಾತ್ರ ನಿಕ್ಲೆ ಟೆಸ್ಟ್ ಮಾಡ್ಬೋದು ಲ್ಯಾಬ್ ಟೆಸ್ಟ್ ಎಡ್ಪುರಪ್ಪುಣತೆ ಫಸ್ಟ್ಗೆ ಮಾತ್ರ ನಿಕ್ಲೆ ಲ್ಯಾಬ್ ಟೆಸ್ಟ್ ಮಾಡ್ಬೋದು ಒಂಜಿ ಪ್ರಾಡಕ್ಟ್ ದೆತ್ತೊಂದು ಮಗ ನಿಕ್ಲೆ ಕಂಟಿನ್ಯೂಸ್ ಅದು ಮನ್ಪುಜಿರು ವರ್ಷಗಳ ರಿನಿವಲ್ ಮನ್ಪೇರ ಹತ್ತೆ ಪಕ್ಕಡೆ ಒಬ್ಬರ ವೇಸ್ಟ್ ಲ್ಯಾಬ್ ಟೆಸ್ಟ್ ಎಡ್ಗೆ ಅವ್ಗೆ ಒಂದಿಗೆ ಓ ಗರ್ಗಲ ಪೂರ ಕೊಯ್ದಾತಂದಲ್ಲಿ ಮುಂಜಿ ಬಟ್ಟಿ ಕರ್ಕ ಈತನ ಟೈಲಲ್ಲಿ ಇತ್ತನ ಪರತ್ತು ಪಾತ್ರೆ ಮಲ್ತ ಮುತ್ತೈತೆ ಒಂಜಿ ಪಾತ್ರೆ ಬೊಕ್ಕ ಇದನ್ನೆಟ ವಾರಕ್ಕೆ 20 ಲೀಟರ್ ಮಲ್ತ ಮುತ್ತ 10 ಲೀಟರ್ ಜಾಸ್ತಿ ಮಲ್ತ